ಕಂಬುಳ ಕ್ಷೇತ್ರ ಅಪಗದ ಕಾಲಡ್ದಲ್ಲ ಇತ್ತೆದ ಕಾಲಗಳ ವಾ ರೀತಿದ ಒಂಜಿ ಬದಲಾವಣೆ ಆತಂಡ ಆಧುನಿಕತೆ ಆ ಒಂದು ಪೋಯಿಲಕ್ಕನೆ ಕಂಬುಳ ಕ್ಷೇತ್ರದ ದಾಡಲ ಬದಲಾವಣೆ ಆತಂಡ ಅತ್ತಂಡ ಪಿರಾಕದ ಕಾಲಡುತ್ತು ನಂಚುತ್ತಿನ ಒಂಜಿ ಕಟ್ಟುಕಟ್ಟಳೆ ನಮ್ಮ ಪನ್ಪ ಕಂಬುಳ ಪನ್ನಗೈಟು ಬಾರಿ ಒಂಜಿ ಶಿಸ್ತು ಇಪ್ಪುಂಡು ಇರ್ ಪಂಡರು ನನಾತ್ ಶಿಸ್ತು ಬತ್ತಂಡ ಕಂಬುಳ ಕ್ಷೇತ್ರ ಅಂತಾರಾಷ್ಟ್ರೀಯ ಮಟ್ಟಡ್ಲ ಮಿನ್ಕು ನಂಚುತ್ತಿನ ಒಂಜಿ ಕ್ಷೇತ್ರ ಪಂಡದು ವಾ ರೀತಿದ ಶಿಸ್ತು ಕಟ್ಟುಕಟ್ಟಳೆ ಆನಿದ ಕಾಲಗ್ಲ ಈ ಇತ್ತದ ಕಾಲಗ್ಲ ಪರಾಕುಂಡು ಪಂಡದು ಅಂದ ದಿನ ಕಂಬಳ ಪ್ರಾರಂಭ ಆನಂದ ಒಂಜಿ ಊರುದು ಬುಕ್ ಒಂಜಿ ಊರಿಗೆ ನಡತು ಪೋಂದಿತ್ತೀರಿ ಎರ್ಲೆನಾಗಿ ಅವಳು ನಮ್ಮ ಸ್ನೇಹಿತರನ್ನ ಇಲ್ಲಿ ತನ ಆ ಇಲ್ಲಲ್ಲಿ ಎರ್ಲೇನು ಕಟ್ಟದು ಅಲ್ಲಿ ಉಣಸದ ವ್ಯವಸ್ಥೆ ಬತ್ತನಗಲಿ ಪೂರ ಆ ಎರ್ಲೆ ಕುಡುತ್ತ ವ್ಯವಸ್ಥೆ ಪೂರ ಆ ಇಲ್ಲದಾಗಿ ಮಲ್ತೊಂದಿತ್ತು ಪಣ ನಮ್ಮ ದೋಸ್ತಿನ ಒಂಜಿ ಎರ್ಲು ಬರೋದಿಲ್ಲ ನಮ್ಮ ಊರದ ಕಂಬಳಾಗಿ ಪಣದು ಆಂದ ದಿನ ಅಂಚ ನಡತನ ಕಂಬಳ ಮಧ್ಯಾಹ್ನ 2 ಗಂಟೆಗೆ ಶುರು ಆಂಡ ಬೈ 5 ಗಂಟೆ ಮುಗಿಯೋದು ಪುಲ್ಯನ ನಾಯರ್ದ ವಿಭಾಗ ಸ್ಟಾರ್ಟ್ ಆಯ್ನ ಕಂಬಳ ಐತೆ ನಾಯರ್ದ ವಿಭಾಗದ ಗಿಡ ನೀರನ್ನೇ ಕೂಡ ಬಲ್ಲದಿರ್ತು ಗಿಡದಲ್ಲೇ ಮೆಡ್ಲು ಮಲ್ತೇವೆ 2 ವಿಭಾಗಡ್ಲ ಇಡತ್ತೇವೆ 1970ನೇ ಇಸ್ವಿಡು ಬಜಕೋಳಿಡು ಗುಣಪಾಲ್ ಶೈನ್ರು ಆರು ಒಂಜಿ ದಿಡಿಂಬೀರದ ಜಾತ್ರೆ ಕೊಡಮಣಿತಾಯನ ಜಾತ್ರೆನ ಬಾರಿ ಪೊರ್ಲುಡು ಮಾಡಿ ಅದಕ್ಕೆ ಎಂಚಿನ ಮಲ್ತಂಡ ಈಗ ಒಂಜಿ ಅಚ್ಚು ಕಟ್ಟು ಕೊರ್ನ ಆ ರೂಪ ಕೊರ್ನ ಎಂಚಿನ ವ್ಯಕ್ತಿ ಕಂಬಳಗ್ಲ ಒಂಜಿ ಹೊಸ ಆಯಾಮ ಕೊರಡು ನಂದು ಬಯಲು ಪ್ರದೇಶ ಸುಗ್ಗಿದ ಬೆನ್ನಿ ಮುಗಿನ ಹಿಡಿದು ಬೊಕ್ಕ ಫೆಬ್ರವರಿ ತಿಂಗಳು ಒಂಜಿ ಕಂಬಳ ಪಂಡ ಜಾರ್ದೆ ಬೆನ್ನಿ ಮುಗಿಂಡು ಪೂರ ಸುಗ್ಗಿದ ಕಂಡದ ಮುಗಿನ ಜಾರ್ದೆ ಮುಗಿಂಡು ಹಿಡಿದು ಬೊಕ್ಕ ಒಂಜಿ ಫೆಬ್ರವರಿ ತಿಂಗಳು ಬಯಲು ಪ್ರದೇಶದ ಒಂಜಿ ಕರೆ ಕಟ್ತದೆ ಒಂಜಿ ಪುರ್ಲುದ ಟ್ರ್ಯಾಕ್ 133 ಮೀಟರ್ ಉದ್ದದ ಟ್ರ್ಯಾಕ್ ಮಲ್ತದೆ ಐಟ್ ಸ್ಪರ್ಧಾತ್ಮಕ ಆ ಕರೆಕ್ಟ್ ಒಂಜಿ ಕರೆಕ್ಟ್ ಒಂಜಿ ಜೋಡಿ ಇರ್ಲಿನ ಬುಡ್ನಂಚಿನ ಒಂಜಿ ವ್ಯವಸ್ಥೆ ಆವಡು ಕಂಬಳಗಂದು 4 ವಿಭಾಗ ನಾಯರ್ದ ವಿಭಾಗ ಅಡ್ಡಪಲಾಯಿ ವಿಭಾಗ ಕನಪಲಾಯಿ ಬಲ್ಲದ ವಿಭಾಗ ಈ ವಿಭಾಗದ ವ್ಯತ್ಯಾಸ ಏನ ಪಂಡ ನಾಯರ್ದ ಇರುಮಂಡು ಬಜ್ಜಿ ನುಗ್ಗೊಟ್ಟು ಪಾರ ಪಂಡ ಒಂಜೆರ್ಕುದಲ ಕೊಂಬುಗುದಲ ಕಟ್ಟಂದೆ ಫ್ರೀ ಆದ ಪಾರಡು ಅಡ್ಡಪಲಾಯ್ದ ವಿಭಾಗ ಬಣ್ಣ ಕಂಬಳದ ಈ ಮಣ್ಣನ್ನು ಸಮತಟ್ಟು ಮಲ್ಪರ ಪಲಾಯಿನ ಚೂರು ಎಲ್ಲಿ ಮಲ್ತದೆ ಅವೆಲ್ಲ ಬಜ್ಜಿ ನುಗ್ಗೊಟ್ಟೆ ಗಿಡ ಬಲ್ಲದೇರು ಬಂದ 2 ಕೊಂಬುಗು ಮರ ಸೊಂದುದು ಆ ಮರ ಗಡ್ಡ ಏನಂದ್ರೆ ರಡ್ಡಿರ್ಲಿ ಒಂಜೇ ಸ್ಟೆಪ್ ಪಾರ್ನ ಮಾತ್ರ ಪಾರ್ರಾಬನು ಒಂಜೇರು ಪೀರ ಒಂಜೇರು ದುಮ್ಮಂಡ ಈಗ ಕೊಂಬುಗು ಲೋಡು ಬೋರು ಅಂಚದು ಪಾರ್ರಾಬಿಗೆ ಕನಪಲಾಯ್ದಿರ್ಲ ಅಂಚಿನ ಮರ ಸೊಂದುದು ಒಂಜೇ ಲೆಕ್ಕ ಮಂಡ್ಯದಿಟ್ಟು ಪಾರ್ನ ಮಾತ್ರ ನಿಶಾನಿಗೆ ನೀರು ಪಾಡ್ರಾಬು ಅಂತ 4 ವಿಭಾಗದ ಪವನದ ಬಹುಮಾನ ಧರ್ಮಸ್ಥಳದ ಧರ್ಮಾಧಿಕಾರಿ ಪೂಜ್ಯ ಡಿ ವೀರೇಂದ್ರ ಹೆಗ್ಡರ್ನ ಒಂಜಿ ಬಹುಮಾನದ ಕೊಡುಗೆಡು ಒಂಜಿ 70ನೇ ಇಸ್ವಿಡು ಕಂಬಳ ಪ್ರಾರಂಭ ಮಾಡ್ತಿತ್ತು ಅಲ್ತದ್ದು ಈ ಕಂಬಳ ಒಂಜಿ ಆಧುನಿಕ ಶೈಲಿಗೆ ಬರ್ತೀನಿ ಆನೆ ದಿನ ಒಂಜಿ 10 ಜೊತೆರ್ಲು ಟೋಟಲ್ ಅದು ಭಾಗವಹಿಸದಿತ್ತ ಆನಿದ ಕಂಬಳನ ತೂದು ಜನಕ್ಲಿಗೆ ರೋಮಾಂಚನ ಅಂದಾನೆ ಮಲ್ತೇರು ಪಂಡಾರು ₹1 ಪ್ರವೇಶ ದರ ₹2 ಗ್ಯಾಲರಿ ವ್ಯವಸ್ಥೆ ₹5 ಈಸಿ ಚಾರ್ಜ್ ಕೊಡ್ಲಾರ ಒಂಜಿ ಟಿಕೆಟ್ದ ಕಂಬಳ ಮಂತೇರು ಎರಡೆಲ್ಲ ಒಂಜಿ ಡೊನೇಷನ್ಗೆ ಏನಂದೆ ಪ್ರವೇಶ ದರ ರೀತಿ ನಮ್ಮ ಕ್ರಿಕೆಟ್ ಮ್ಯಾಚ್ಗೆ ಇಂಚ ಟಿಕೆಟ್ ಉಂಡು ಅಂಚೆ ಕಂಬಳ ಟಿಕೆಟ್ದ ಕಂಬಳ ಪ್ರಾರಂಭ ಮಾಡಿ 76ನೇ ಇಸ್ವಿಡ್ ಬೊಕ್ಕ ಬೋಳಂತೂರುಡು ಅಳದಂಗಡಿ ಪ್ರಾರಂಭ ಮಾಡಿ 80ನೇ ಇಸ್ವಿಡ್ ಮಿಜಾರ್ಡ್ ಕಂಬಳ ಪ್ರಾರಂಭ ಮಾಡಿ ಬರಿಯಾಗ ಆ ಊರದ ಒಂಜಿ ಗೌರವದ ಮನೆತನದಾಗ ಒಂಜಿ ಕಂಬಳದ ಹವ್ಯಾಸ ಐತನಾಗ ನಮ್ಮನ ಊರುಡ್ಲು ಒಂಜಿ ಕಂಬಳ ಆವಡು ನಮ್ಮನ ಊರುಡ್ಲ ಮಾತ ಜಿಲ್ಲೆದಿರ್ಲು ಬತ್ತು ಪಾಲು ಪಡೆದು ಐಟ್ ಒಂಜಿ ಬಹುಮಾನ ಒರಿಯಾಗ ಕೊರಡು ನಮ್ಮನ ಊರದಾಗಲಿ ಕಂಬಳದ ಒಂಜಿ ಪೋಡು ನನ್ನ ಆಸಕ್ತಿ ಬಿಡೇನು ಸರಿ ಸುಮಾರು ಒಂಜಿ 10 ಕಂಬಳ ಆದಿನಟ್ಟು ನಡತೊಂದಿತ್ತು ಆಯ್ತು ಜೊತೆ ಮೂಲ್ಕಿ ಸೀಮೆದ ಸಾಮಂತೆರ್ನ ಕಂಬಳ ಅನ್ನೋ ಉಂಟು ಪ್ರಾರಂಭವಾದ ಅರಸುಲ್ ನಗಲು ಒಂಜಿ ಕಂಬಳಗೆ ಒಂಜಿ ಪ್ರೇರಣೆ ಕೊರ್ನೆ ಕಂಬಳ ಮೂಲ್ಕಿದ ಕಂಬಳ ಒಂಜಿ 1000 ವರ್ಷದ ಇತಿಹಾಸ ಇತ್ತಂಡಲ್ಲ ಒಂಜಿ 500 ವರ್ಷ ಪಿರಪದ ಮೂಲ್ಕಿದ ಸಾಮಂತೆರ್ನಗಲಿ ಈ ಕಂಬಳಗೆ ಹೆಚ್ಚಿನ ಒತ್ತು ಕೊರಿಯದೆ ಮೂಲ್ಕಿ ಸೀಮೆದ ಅರಸು ಕಂಬಳದ ಲಿಂಬೆದ ಬುಳಿತ ಬಹುಮಾನಗಳ ಆ ಗೌರವ ಐತಂದು ಐದು ಕಂಬಳದ ಪಾಲ್ಪಡೆ ಹೊಂದಿದ್ದಾರೆ ಐದು ಬುಕ್ ಆಯಕಳ ಭಾವದ ಕಂಬಳ ಕಟ್ಪಾಡಿ ಬೂಡದ ಕಂಬಳ ಇಂದು ಪೂರ ಪಂಡ ಒಂಜಿ ಆಯಾ ಪ್ರದೇಶದ ಒಂಜಿ ಕುಟುಂಬದಾಗಲಿ ಸೇರಿದು ಈ ಕಂಬಳನ ಆಚರಣೆ ಮಲ್ದೇರು ಆನಿದ ದಿನಡ್ಲ ಇನಿಕ್ಲ ಆ ಕಂಬಳದ ಇರ್ಲೇನು ಸಾಂಕೊಡು ಆ ಪ್ರಾಣಿಲೇನು ಸಾಂಕಂಡು ಏತೊಂಜಿ ನಮ್ಮ ಪ್ರೀತಿಡು ನಮ್ಮ ಇನ್ನೊಂದು ತೂವನು ಅಂತ ಪಂಡ ಪುಲ್ಯನ ಲೆಕ್ಕದ ಸುರು ನಮ್ಮ ಬೊಕ್ಕ ಚಾಪರ್ಪನ ಆ ಇರ್ಲಿಗೆ ತಿಂಡಿ ಬಾಡಿನ ಸುರುಕು ಬಯ್ಯಡ ಜಪ್ಪನ ಸಮೇತ ಆ ಇರ್ಲಿನ ಕಿದಕ್ಬೋದು ಒಂಜಿ ಬೈ ಪಾಡ್ದಕ್ಕೆ ಇರ್ಲಿನ ತೂದು ಬರ್ತದೆ ನಮ್ಮ ನಿದ್ರೆ ಮನ್ಪುಂಡು ಪಂಡ ಇರ್ಲಿನ ಬಗ್ಗೆ ಆತ ನಮ್ಮ ಕಾಳಜಿ ಜೀವನ ಇನಿ ವಿಶ್ವಡೆ ಇರ್ಲಿನ ನಮ್ಮನೆ ತುಳುನಾಡು ಸಾಂಕಂಡಲ್ಲ ವಿಶ್ವದ ಈ ಆಸ್ಟ್ರೇಲಿಯಾಡು ಅಥವಾ ಅಮೇರಿಕಾಡ ಪೂರ ಇಂಡ ಪ್ರತಿ ಊರಿಲ ಒಂಜಿ ನಾಯಿನ ಸಾಂಕುವೇರು ನಾಯಿ ಸಾಂಕುವೇರು ಪಂಡ ಒಂಜಿ ಫೈತ್ ಪ್ರಾಣಿಲೆಗ್ಲ ಮನುಷ್ಯಗಳು ಒಂಜಿ ದಾದನ ಆತ ಒಂಜಿ ಅವಿನಾಭಾವ ಸಂಬಂಧ ಆ ಫೈತ್ನ ಅಲ್ಲಿ ಗುರುತಿಸಬೇರು ಐತ ಒಂಜಿ ಮಾನಸಿಕ ನೆಮ್ಮದಿ ತಿಕ್ಕುನು ಮನ ತಿರಿಯೊಂದೇನು ತುಳುನಾಡದಾಗಲಿಗೆ ಕಂಬಳದ ಇರ್ಲಿನ ಕಟ್ಟದು ಆ ಇರ್ಲಿನ ಸಾಂಕದು ಕಂಬಳದ ಪಾಲ್ ಪಡೆಂಡನೆ ಒಂಜಿ ಸಂತೋಷ ಅನ್ನೋ ತಿರಿಯೋನಾಗಲಿ ಇತ್ತಂಡ ನಮ್ಮ ತುಳುನಾಡದಾಗಲಿ